हाँ हेलो हेलो कैसे रे वही मुझे स्कूटर अंगा पार्ट्स ला रहे वही विगिए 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 वही अंगता साऊं जाई जाई ओके दोरता बाय ದನಿಕ್ಲೆ ನಮಸ್ಕಾರ ನಮಸ್ಕಾರ ಈರ್ದಾನ ಮೂಲು ಪಂಡ ಗಾಡಿ ಒಂಚೂರು ಹಾಳಾತಂಡು ಅಂಚ ಮುಳುಂತೀನಿ ಅಂದ ದನಿ ಇರ್ ತಿಕ್ಕಿನ ಬಾರಿ ಎಡ್ಡೆ ಆಂಡು ಎಂಕೊಂಜಿ ಅರ್ಜೆಂಟ್ 5,000 ಸಾಲ ಬೋಡಿತ್ತಂಡು ಯಾನ್ ಮುರನೆ ಪಣ್ಯತ್ತ ಯಾನ್ ಆಂಜೋಲೆ ಕಾಸು ಕೊರ್ಪು ಜೀನ್ ಒಂಜನಕ್ಲಿಗೆ ಮಾತ್ರ ಮುರ್ಗನ್ ಕಾಸು ಎಂಕತ್ತು ಎನ್ನ ಕಸಿನ್ ಮೆಗ್ದಿಕ್ ಅಂದ ಹಾ ಅಲಗಿದಾಯ ಕಾಸು ಅವು ಪಂಡ ಅಲ್ನ ಡ್ಯಾಡಿ ಅಕೌಂಟ್ ಕಾಸು ಪಾಡ್ದಿಜರ್ಗೆ ಅಂಚ ಅರ್ಜೆಂಟ್ ಸಾಲ ಬೋಡಿತ್ತಂಡು ಓಕೆ ಕೊರ್ಕ ಆಲೆಯ ನಡಕೆ ನಡು ಯಾನಲೆಡ ಕೊರ್ಪೆ ಅವು ಸರ್ ಆಲಿತ್ತೆ ಬರ್ಪಾಲು ಅಂಚ ಅಲ್ಡ ಪಾತೆರ್ಗ ಹ್ಮ್ ಹಲೋ ಕೇನ್ ಸೈಗೋ ವೈಗಿ ಯೋನ ಸೈಗಿ ಓಕೆ ಓಕೆ ಬೊರೆ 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 ವಿಗೆ ವಿಗೆ ಸೈ ದೊರ್ತಾ ಮುರಣಿಯವರ ಅಲ್ಲಿ 4 ಮಂತ್ ಕೇನ್ನೆಕ್ 5,000 ರೂಪಾಯಿ ಕೊರಿಯತ್ತ ಅವು ಅವು ಕಾಸು ಖಾಲಿ ಆತನಿಗೆ ಮಲ್ಲು ಅವು ಏರಿಯಾ ಹೊಸ ಪುಣ್ಣು ಆಲೆ ಎನ್ನ ಕಸಿನ್ ಮೆಗ್ದಿ ಅಂದ ಪೊರ್ಲು ಲಲಿಯಾ Muzyka liopca, galina tamci. Muzyka paja, muzyka liryka tamci jut. Muzyka liopca, galina tamci. ಅಲ್ಲು ಸುಬೀರ್ ದಿಸ್ತಾರೆ तू ಅಲ್ಲು ಮುನ್ सांगोन तक अंदाज जावना ताका अंदाज जावना मू म्हाका हांगा कोर्सुता मुरे इल्ले दी सजेस्ट कर रे उपरांत पूरा समज होता आमका पैसे करूंक बरी वाट ಈರ್ನ ಪುದರ್ अल्लू ಅಲ್ಲು अल्विटा ಭಾರಿ ಶೋಕುದ ಪುದರ್ ಈರ್ ದಾದ ಮತ್ತೊಂದುಲ್ಲಾರು यानिद्दे उंतोंदुल्ले ಹಾ ಅಂಚತ್ತು ಈರ್ ದಾದ ಬೇಲೆ ಮಂತೊಂದುಲ್ಲಾರು यान कॉलेज पोंदुल्ले ಆರು ದಾದ ಪನಂದುಲ್ಲೇರು ಆರು ಕಾಸು ಬೋರ್ಡ್ ಅಂತ ಪಣನುಲ್ಲೇರು ಈರೆಗ್ ಕಾಸ್ತಾಗತ್ತೆ ಇತ್ತಂಡ अंद ಒಂಜಿ 10,000 ಬೋಡಿತ್ತು 10,000 ಬೊಕ ಮಲ್ಲು ಪಂಡೇರು 5,000 ಅಂದು ಸೈತಾನ್ ಕೊಂಚ 10,000 ಸಂಖ್ಯೆ ಬದಲ 5,000 ಸಂಖ್ಯೆ ಫಸ್ಟ್ ತ ಮಕ್ಕ ಎಂಕಿತೆ 5,000 ಯಾವ್ ಕೊರ್ಪೆ ಥ್ಯಾಂಕ್ ಯು ಆಯ್ನಾತ್ ಬೇಗ ಕೊರ್ಪೆ ಅವಿ ಮಲ್ಲೆಜ್ಜಿ ಆರಾಮಡ್ ಕೊರ್ಲೆ ಆವ್ ಯಾನ್ ನನ್ನ ಬರ್ಪೆ ಆವ್ ಮೆಲ್ಲ ಜಾಗ್ರತೆ ಆವ್ ನಿನ್ನ ಮೆಗ್ದಿ ಸೂಪರು ಲಲಿಯಾ ಸರಿ ಸರಿ ಯಾನ್ ಬರ್ಪೆ ಮಗ್ಗ ಬಾರಿ ರಾಪು ಅತ್ತ ತಾನೆ ಈ ಪೊಣ್ಣು ಲೆಕ್ಕ ಮಾತ್ರ ಕಾಸು ಕೊಡ್ತೀನಿ ಅತ್ತ ಆಣು ಲೆಕ್ಕ ಕಾಸು ಕೊಡ್ಬು ಜನ ನಮ್ಮ ಪಾಡರು ಅತ್ತ ಮಗ್ಗ ನಿಕ್ ನನಲ ಉಂಡು ನಿನ್ನ ಪೊಣ್ಣು ಮರಲು ಪೂರ ಜಬ್ಡಾವೆ